ರೆಡಿ ಆಂಡ್ ಚಟ್ನಿ ಕುಡುತ್ತಾ. Hi guys, welcome back to my YouTube channel. ಮಾತಾ ಇಂಚಲ ಬೊಕ ಇನಿ ರಜೆ ಅಂಚ ಡೆಲ್ಲೆ ಅಂಚ ಮಲ್ಲಿಗೆ ದಿದ್ದೆ ಇನಿ ಮಲ್ಲಿಗೆ ಪಂಡ ಬಾರಿ ಇಷ್ಟ ಏತುಕೊಂಡು ತರಕ ದೀಪ ಮಲ್ಲಿಗೆ ಅಂಚಂದಿತ್ತ ಅಮ್ಮ ಯಾಕೆ ಇದ್ದೀನಿ ಸ್ವಲ್ಪ ದೇವಸ್ಥಾನಕ್ಕೆ ಪೋದಿತ್ತೀರಿ ಮಂತ್ರ ದೇವಸ್ಥಾನ ಸ್ವಲ್ಪ ಮಲ್ಲ ಪೂ ಕೊಡ್ತೀರ ಮಸ್ತ್ ಮಲ್ಲಿ ಮಲ್ಲ ಮಲ್ಲಿಗೆ ತಿಕ್ಕಿರ್ತೀರ ಅಂಚ ದೆಂಕಾತ ಅಮ್ಮಗ ದಿಯೆ ದೀತೆ ಮಲ್ಲಿಗೆ ತಲೆ ಹೆಡ್ಡ ಪರಿಮಳ ಉಂಡು ಕಮ್ಮೆ ಬೇರೆ ಮಲ್ಲಿಗೆ ದೀಪುನ ಅಯ್ಯಷ್ಟು ಅಮ್ಮ ಕಣಪೇರ ಅಮ್ಮ ದೇವಸ್ಥಾನಕ್ಕೆ ಜಾಸ್ತಿ ಪೋಪೇರಪ್ಪ ಅಲ್ಪ ಪೋರಪ್ಪ ದಿಯೋಂದುಪ್ಪೆ ಅಂಚೆ ಇನ್ನಿಲ್ಲ ಚಿಕ್ಕ ನಾನು ದೂರಣ ಪೋಣಗ ತಿಕ್ಕುಚ್ಚಿ ಮಲ್ಲಿಗೆ ಇಲ್ಲಡ ಪೋಣಗೆ ಎತ್ತಲ ತಿಕ್ಕುಂಟು ಅಂಚೆ ದೀತೆ ಬುಕ್ಕ ಇತ್ತದ ಪಂಡ ಇಲ್ಲ ಪೂರ ಬೇರೆ ಪೂರ ಆತಡು ಕುಲೋಂತೆ ಇತ್ತಮ್ಮ ಕಜಿಪ್ ಮನ್ಪೆರ ಪೋಂತೇರೆ ಅಂಚೆ ಅಮ್ಮ ಕಜಿಪ್ಪನ್ ಬಿಚ್ಚೇರು ಇನಿ ಕುಡುತ ಚಟ್ನಿ ಮಂತೊಂದಿಲ್ಲೇರು ಅಂಚೆ ತೆಂಕ್ ಕುಡು ಪೋಪೆರ ಪೊರಂಡು ಬೊಕ್ಕ ಕುಡುತ ಚಟ್ನಿ ಬಾರಿ ಶೋಕ್ ಹಾಕೊಂಡು ನಾನು ಒಂಜಿ ಸಲ ತಿಂತೆ ಸ್ವಲ್ಪ ತಿಂದು ನೆನಪಿಚ್ಚಿತ್ತೆ ಇಂಕ ಬಾರಿ ಶೋಕ್ ಹಾಕೊಂಡು ಬೊಕ್ಕ ಕುಡುತ ಚಟ್ನಿ ಎಟ್ಟದ ಚಟ್ನಿ ಪೂರ ಚಟ್ನಿ ಅಂತೂ ಲಾಯ್ಕ್ ಹಾಕೊಂಡು ಒಣಸ್ ಗಂಜಿಗೆ ಸೂಪರ್ ಹಾಕೊಂಡು ನಮಕ್ ಚಟ್ನಿ ಇತ್ತು ಕಚ್ಚಿಪೆ ಬೋಡಂದಿಜ್ಜಿ ಗಂಜಿಗೆ ಅಜ್ಜಿಲೋಡು ಪುಣಗ ಜಾಸ್ತಿ ಬಂದಿದ್ದೇವೆ ನಿಮಗೆ ಚಟ್ನಿ ಬೊಕ್ಕ ಕುಕ್ಕುದ ಚಟ್ನಿ ಅವು ಪೂರ ಮಸ್ತ್ ಚಟ್ನಿ ಬಗೆ ಬಗೆ ಚಟ್ನಿ ಮಂತಂತೀರಿ ದಮ್ತಲು ಒಣಸು ಗಂಜಿಗೆ ಅಂಚಿತ್ತೆ ಅಂತ ಮನ್ಪೆರ ಪೋಪೆ ಅಮ್ಮಗೆ ಹೆಲ್ಪ್ ಮನ್ಪೆರ ಆಯ್ತು ಅಮ್ಮ ಪಂಡದ ಕೊರುವೆರು ಒಂಜಾನೆ ಮನ್ಪಿಡ ಅಂಚಿತ್ತೆ ಪೋಪೆ ಐತೆ ಒಂದು ದಾದಪ್ಪ ಕುಡುನು ಪೋಪೆರ ಉಂಟು ಪೋಪೆರ ಪಂತೀರಿ ಅಂಚಿತ್ತೆ ಪೋತು ಬರ್ ಕುಡು ಕುಡು ಪೋತೊಂದಿಲ್ಲ ಕುಡು ಪೋತೊಂದಿಲ್ಲ ಅಂತ ಒಂದು ಮಸ್ತ್ ಮನ್ಪಿಚಾರ ಅಂಚ ತಿನ್ಪಿಚಾರ ಮುಲ್ಪ ಕುಡು ಚಟ್ನಿ ಯಾಲಾದ್ರೆ ಮತ್ತೆ ಬಯ್ಯ ಕುಡ್ತ ಚಟ್ನಿ ಬರೋ ಮಂತಾರೆ ಬಲಿ ಬಂತಾರೆ ಆತ ಅದನ್ನು ಮಧ್ಯಾಹ್ನ ತಕ್ಕ ಬಯ್ಯ ಬೇತ ಗಜ್ಜಿ ಮನ್ಪುಡು ಅಮ್ಮ ಮನೆ ಮಸ್ತ್ ದಿನ ಅಂಡತ ಚಟ್ನಿ ಮನ್ಪ ಅಂದೆ ಅಂಚ ಅದು ಚಟ್ನಿ ಮನ್ಕೊಂಡಿನಿ ಚೂರು ಬೆಚ್ಚ ಹೊಡೆದಿದ್ದೆ ಕುಡು ಅವು ಪಟ ಪಟ ಪಂಡು ಕರಿತೆ ಅಂಚೆ ಮೂಲ್ತಲೆ ದಾದ ಪಂಡ ಒಂದು ಅವು ದಾಸಾಲ ದಾಸಾಲದ ಪೂ ಬುಕ್ಕ ಅಲವೀರ ಬೇಸೊಪ್ಪು ಪೂರ ಪಾರ್ದು ಕಡೆ ದೀತಿ ದಾಯಪಟ್ಟು ತರಕ್ಕೆ ಬಾಟ್ರೆ ಅವು ಡ್ಯಾಂಡ್ರಫ್ ಇನ್ನು ಮಸ್ತ್ ಥರ ಡ್ಯಾಂಡ್ರಫ್ ಆಗ್ತಿದ್ದಿಲ್ಲ ಬೇತಾತನು ಬೋ ಅವು ಒಂಜಿ ಮಸ್ತ್ ಕಿರ್ಮುಡ್ತಾರೆ ಫುಲ್ ಬಾಜ್ ಪೆರಪ್ಚಿ ಆತ್ ಕಿರ್ಮುಂಡು ಬೋ ಏನ್ ಏತು ಸಮಯ ಡ್ಯಾಂಡ್ರಫ್ ಡ್ಯಾಂಡ್ರಫ್ ಪಾಯರ್ನೇಚು ಬೇತ ಬೇತ ಪಾಡುವೆ ಪರ ರಡ್ಡು ದಿನ ಆಗ್ಬಿಡು ಬುಕ್ಕ ಪಿರ ಅಂಚನೆ ಆಗ್ಬಿಡು ಅಂಚನೆ ಶ್ಯಾಂಪು ಪೂರ ಏತು ಪಾಡಿಂದಿಜ್ಜಿ ಪೊಕ್ಕಡೆ ಓ ಶ್ಯಾಂಪು ಆಡಲ್ಲ ಡ್ಯಾಂಡ್ರಫ್ ಪೋತಿನೇ ಇಜ್ಜಿಲ್ಲ ಅದಕ್ಕೋಸ್ಕರ ಮುಂದೆ ಪಾ ಇಂಚ ಮಂತ್ ಪಾಡು ಬಂದಿರಮ್ಮ ಅಂಚಂದೇನು ತೋಡ್ನ ಹೆಚ್ಚಿನ ಆಗ್ಬಿಡುತ್ತೆ ಅಂಚ ಮಲ್ತು ದೀತೆ ತುಲಿ ಚೂರು ಪಡ್ತಾನಾಗ ಬುಕ್ಕ ಪಾಡುವೆ ಅಮ್ಮನ ಪಾಡ್ರೆ ಕಾಪುಚಿ ಮುಲ್ಕ ಪರ ಪಾಡ್ರೆ ಅಂದ್ ಅನ್ಸ್ತುರೆ ಬೋ ಫುಲ್ ಉಂಡೆ ನಕ್ಕು ಚಲ್ಡು ನಿಕ್ಲೆ ಅಂತ ಶಾವು ಅಂಚ ಬುಕ್ಕ ಪಾಡೋಡು ಚೂರು ಪಡ್ತಾನೆ ಕಡೆ ದೀತೆ ಇದು ಕುಡು ಬೆಚ್ಚ ಅಂಟು ನನ್ನ ಪ್ಲೇಟಿಗೆ ಪಾಡ್ಕ ಚೂರು ಕೆಂಪಾಡು ಕೆಂಪಾಂಡು ಇಲ್ಲೇ ಕುಡು ಬೆಚ್ಚ ಮಂತಾಂಡು ಒಂದು ಬೆಚ್ಚ ಅಮ್ಮಗಲ್ಲ ಬೆಚ್ಚ ಹುಚ್ಚುಂಡು ಇಂಚ ತಿನ್ಬೇಡಿ ತಿನ್ಬೇಡ ಕುಡ್ಲ ಬುಕ್ಕ ಬಸ್ ಎಲ್ಲ ಕಚ್ಚಿ ಪೆಟ್ಟ ಬಿಡು ಇಷ್ಟ ಕುಡು ಬುಕ್ಕ ಬಸ್ಸನೆ ಅವೆಡ್ಡ ಬಜ್ಜು కూర్చొని అంతే ఉందిలే ಈತೆ ಆಯ್ನೆ ಈತೆ ಮತ್ತು ನಮ್ಮ ಬರೋಡು ಚುಪ್ಪಾಡು ಬೆಚ್ಚಲುಂಡು ಚೂರಪ್ಪ ತಾರೆ ಬೇರೆ ತಾರೆ ಬೇರೆ ದಾಂಡು ತಾರೆ ಐತೆ ಎಂಕ್ಲೆ ಕೊಂಚ ಬೇಲೆಚ್ಚಿ ಇದನ್ನ ಬೇರೆ ದಂಡಿ ಬೇರೆ ಅಮ್ಮ ಬಚ್ಚಡು ಬೇರೆ ಬುಕ್ಕ ಯಾಪಲಡ ಒಂಜಿ ಜಗಳ ಬಂದೊಂದು ಬೈ ಬೇರೆ ಈ ಬೇರೆ ಇದೆ ಇತ್ತ ಮಿಷಿನ್ ಬಕ್ಕ ತಾರೆ ಇದೆ ಒಂದು ಬೇರೆ ಪಡ ಮಿಷಿನ್ ಬತ್ತಿ ಪಕ್ಕ ರಗಾಲೆಜ್ಜಿ ತಾರೆ ಪೆರೆ ಪುಣಂಜಿ ಬೇಲೆ ಅಮ್ಮನೆ ಬೇರೆ ಬೇರೆ ಇಟ್ಟೆ ಹಿಂಗೆ ಗೊತ್ತು ಪೆರೆ ಯಾನ್ ಪೆರೆ ಪಂಡ ಕೈ ಮುಟ್ಬೋಗು ಕಲ್ಪೊಡ್ನ ನಾವಿಲ್ಲಿ ತಾರೆ ಪೆರೆ ತೀತಿ ತಾರೆ ಚೂರೆ ಚೂರೆ ಬೇರೆ ಇರು ತಾರ ಇಲ್ಲ ಪಂಡೇರು ಬುಕ್ಕ ವೇಸ್ಟ್ ಅಂತ ನಮ್ದು ಚೂರೆ ಯಾವ ಪಂಡೆ ಲಡ್ಡು ಮುಂಚಿ ಬುಕ್ಕ ನಾಲ್ ಬೆಳ್ಳುಳ್ಳಿ ನಾಲೈನು ಬೆಳ್ಳುಳ್ಳಿ ಪಾಡ್ದು ಬೆಚ್ಚ ಮಂತ ದೀತೇರು ಪುಲಿಲ ಪಾಡ್ರಂಡಿಗೆ ನನ್ನ ಪಾಡುವಿದೆ ಇತ್ತೆ ಬೆಚ್ಚ ಮಂದಿ ತೇರಿಂದೇನೆ ನನ್ನ ಪುಲಿ ಪುಲಿ ಬೊಕ್ಕ ಕುಡು ಪಾಡ್ದು ಕಡೆಪೆ ರೆಡಿ ಮಂತ ದೀತೇರಿ ಚಟ್ನಿ ಕಡೆಯರೆ ಕಡೆ ಒಂದು ಕಡೆಪೆ ಇರುತ್ತೆ ಮಿಕ್ಸಿ ಜಾರು ಪೋದಿತ್ತೆ ಎಲ್ಲಿ ಜಾರು ದೀತೇನೆ ಅರೈ ಮುಂಚಿ ಕುಡು ಮಿಕ್ಸಿ ಜಾರು ಎಲ್ಲಿ ತಂದನೆ ಬೊಕೊಂದು ನನೊಂಜಿ ಪುಳಿತ ನೀರು ತುಲೆ ಪುಳಿ ಪಾಡೊಂಜಿ ಪುಳಿತ ನೀರು ಪಾಡೊಂದಿಲ್ಲೇರು ದೀತೆ ಇತ್ತ ಪಾಡ್ರೆ ಬರ್ತದೆ ಚಾರುಗು ಪಾಡೊಂದಿಲ್ಲೇರು ಇದು ಈಸಿ ಮನ್ಪೆರ ದಾಳ ಮಂಗಣೆ ಏತ್ ಬೇಗದ ಕೆಲಸ ಮಸ್ತ್ ಅದ ಕುಡುವ ಕೂಡು ಪಾಡೊಂದಿಲ್ಲೇರು ತಾಡಣ್ಣೆ ಮಿಕ್ಸಿ ಜಾರ್ಗ್ ಪೂರ ಪಾಡ್ದಾಂಡು ಚೂರು ಪುಳಿತ ನೀರು ಪಾಡ್ನೆ ಯಾವ ಅರ್ಧ ಸ್ಪೂನ್ ಪಾಡಿಯರು ಕಡೆ ಅಂದ್ರೆ ಐಕ್ ಪಿದೈ ಬಡ ಬಾರಿ ಇಷ್ಟ ಈ ಚಿಂತು ಬಾರಿ ಜೋರುಲ್ಲ ಕೈಗೆ ದಿಕ್ಕುಜ ಅಯ್ಯಪ್ಪ ಬಲಿಪುಂಡು ಗೊಗೊಂದು ಪಯಾಪಲ ಕೈಗೆ ಪತ್ತನಾಗ ಸೀದಾ ಬಲಿಪುಂಡು ಅದು ಜೋರಲ್ಲ ಏ ಚಟ್ನಿ ಕಡೆದ ನಾನು ಒಗ್ಗರಣೆ ಪಾಡ್ರೆ ಸಣ್ಣ ನನ್ನ ಒಂಜಿ ತೋಪು ಪಾಡೋಡು ಇಲ್ಲಿ ತೋಪು ಪಾಡೋಡು ಕೈಗೆ ಒಂಚೂರು ಒಗ್ಗರಣೆ ಪಾಡ್ರೆ ಉಂಟಿಗೆ ಒಗ್ಗರಣೆಗೆ ಬೇಸ ಬೆಳ್ಳುಳ್ಳಿ ಬರ್ತಾ ಹಾಂ ಬೆಳ್ಳುಳ್ಳಿ ಯಾಕೆ ಪಾಡ್ದನ ಚಟ್ನಿಗೆ ಕಡೆನಾಗ ಅಂಚೆ ಬೆಳ್ಳುಳ್ಳಿ ಮಾಡ್ರೆ ಖಾಲಿ ಬೇಸಪ್ಪಲ ದಾಸಿಮೆ ಎಣ್ಣೆ ನೋಡು ಸಾಸಿವೆ ಎಣ್ಣೆ ಸಾಸಿವೆ ಪಾಡು ಸಾಸಿವೆ ಈ ಥರ ಪಟ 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 ಅನ್ಬೇಡಿ ಸಾಸಿವೆ ರಟ್ಟಣಕ್ಕೆ ಅಮ್ಮ ಪ್ಲೇಟ್ ಮುಚ್ಚಿದ್ದೇನೆ ಇದೇ ರಟ್ಟುಡ ಅಥವಾ ವೇಸ್ಟ್ ಆಗ್ತದೆ ಪೂರ ಸಾಸಿವೆ ಬರ್ತದೆ ಚೂರಿ ರೆಡಿ ಆಡು ಚಟ್ನಿ ಕುಡುತ್ತಾ ಗಮ್ಮನ್ ಪರಿಮಳ ಚಟ್ನಿ ರೆಡಿ ಆಡು ಯಾನೊಂಚೂರು ಟೇಸ್ಟ್ ಪೆಂಚಾತನಂದು ಪರಿಮಳ ಬರೋದಂದು ತುಕ ನಮ್ಮ ಟೇಸ್ಟ್ ಟೇಸ್ಟ್ ತುಪ್ಪ ಚೂರು ಒಂದು ಸ್ಪೂನ್ ಕೊಣಸುಗಾಂಡು ತುಲೆ ಅಡ್ಡೇಳು ಸೂಪರ್ ಆಗ್ತದೆ ಶೋಕುನದು ಗಂಜಿ ಗಂತ ಭಾರಿ ಲೈಕ್ ಅವು ಭಾರಿ ಟೇಸ್ಟ್ ಚೂರು ಕೊಡ್ತಾನೆ ಇಡ್ತೇನೆ ಮತ್ತೆ ಸುಟ್ಕೊಂಡು ಅಂಚೆ ನಮ್ಮ ಎಕ್ವೇರಿಯಂ ಪೂಡ ಅದ ಅವು ಎಂಚ ಪಂಡ ಶಾರ್ಕ್ ಅದು ಬೀಲಡ್ ಹಾಕುದಿಲ್ಲ ಅಂಚ ಅವು ಎಕ್ವೇರಿಯಂ ಪೂಡ ಅದು ಪೋತುಂಡು ಇತ್ತೆ ಬೇತೆಗೆ ಪಾರ್ದ ಎಕ್ವೇರಿಯಂ ದೆತ್ತದು ತುಳಿ ತಿನ್ಕಲೆ ತುಷ್ಪಾವೆ ತುಳಿ ಎಕ್ವೇರಿಯಂ ಪೂಡ ಅದೇನು ಮುಪ್ಪ ಫುಲ್ ಪುಡ ಅದೇ ಕಣ್ಣು ಕೊಡೆ ನೀರು ಪೋಂತು ತೂನಾಗ ಎಕ್ವೇರಿಯಂ ಪುಡ ತುಳಿ ಕಟ್ ಮಂತ್ ಪಾಡ್ತುಂಡು ತುಳಿ ಏತಿಡೆ ಎಕ್ವೇರಿಯಂ ನಾನು ಪಸತ್ತು ಕಣೋಡು ತುಳಿ ನೆಟ್ಟು ಬಾರ್ದ ಟಬ್ಬಡು ಬಾರ್ದು ಮುಚ್ಚಿದಿ ಜನ ರಟ್ಟುಡು ತಂಡವು ತೂಜಿ ಫುಲ್ ನೀರು ಲಾಲ್ ಮಂತ್ ಮಾಡ್ತಾರೆ ಎಕ್ವೇರಿಯಂ ಆವಡು ನಾನು ಅವೇನು ಪೂರ ಎಲ್ಲೆಟ್ಟು ಪಾಡ್ದಿಯ ಬಲ್ಲಿ ನಾನು ಮಲ್ಲ ಎಕ್ವೇರಿಯಂ ಕಣೋಡು ಒಂದು ಸಮಯ ಮಾತ್ರ ಎಕ್ವೇರಿಯಂ ಪಾಡಿ ಬುಕ್ಕ ಗುವೇಲಿಗೆ ಪಾಡಿ ಬೇಡ ಅಂತೇರೆ ತೋಡ್ದಾದಂದು ಟಬ್ಬಡು ಪಾಡ್ದ ತುಪ್ಪಡು ಮುಚ್ಚಿದೀತ ಈ ಚಂಡ ರಟ್ಟುಂಡು ತಿರ್ತುಪ್ಪು ಇಂಚೋಸ್ಕರ ಪಾಡ್ದಿತ್ತ ತೋಡ್ ನಾನು ಈ ಲಾಗ್ ನೀ 2 ಮಂತದಿಲ್ಲ ನಿಕ್ಲಿಗ್ಲೇ ಈ ವಿಡಿಯೋ ಇಷ್ಟ ಅಂದ್ರೆ please subscribe, like and share play. Bye.